ಬರ್ತದಲ್ಲ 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 ಇನ್ನು ರಾಜ್ಯ ಸರ್ವೇಟ ಏಮ್ರ ಮಾಡ್ಕರ್ಲೆ ಚೆಂದದವಲ್ಲ ಚೆಂದದವಲ್ಲ ಉತ್ತರ ಬರ್ತಿಲ್ಲ ಬರ್ತಿಲ್ಲ ಏಮ್ರ ಮಾಡ್ಕರ್ಲೆ ಚೆಂದದವಲ್ಲ
ನಿರ್ದೇಶಕರ ಮಗಳು ಮಾತ ಒಟ್ಟು ಸೇರಿದು ಪಣವದ ಸಹಕಾರ ಮಲ್ದಿನ ಕುಲುಲ್ಲಿರಿ ಅಂಚನೆ ಶ್ರೀಯುತ ಲಕ್ಷ್ಮಣ ಕೊಡುವ ಶ್ರೀ ಮಹಾಗಣಪತಿ ದೇವಸ್ಥಾನ ಧೂಪದ ಕಟ್ಟೆ ನೆತ ವ್ಯವಸ್ಥಾಪನಾ ಸಮಿತಿದ ಪರವಾದಿ ಶ್ರೀಯುತ ಲಕ್ಷ್ಮಣ ಕೊಡುವ ಮೇರ್ಲ ಪಣವದ ಸಹಕಾರ ಮಲ್ದಿನ ರುಲ್ಲಿರಿ ಅಂಚನೆ ಶ್ರೀ ಸುಧಾಕರ ಪೂಜಾರಿ ಪರಪಾಡಿ ಮೇರ್ಲ ಪಣವದ ಸಹಕಾರ ಮಲ್ದಿನ ಕುಲುಲ್ಲಿರಿ ಅಂಚನೆ ಸುಗುಣ ಸಾಧು ಪೂಜಾರಿ ಅಂಚನೆ ಜೋಕುಲು ಕಾಡ್ರೆ ಮುಲ್ತ ಮನೆತನದಗುಲು ಪಣವದ ಸಹಕಾರ ಮಲ್ದಿರಿ ಅಂಚನೆ ಲತೀಶ್ ನಿಟ್ಟಿ ಉದ್ಯಮಿಲು ಮೇರ್ಲ ಪಣವದ ಸಹಕಾರ ಮಲ್ದಿನ ರುಲ್ಲಿರಿ ಅಂಚನೆ ಶ್ರೀಮತಿ ಪ್ರೇಮ ಪೂಜಾರ್ತಿ ಅಂಚನೆ ಜೋಕುಲು ಕಾಡ್ರೆ ಮನೆ ಪರಪಾಡಿ ನೆತ ಮನೆತನದ ಬರ್ತಿ ಹಿಡಿದು ಪಣವದ ಸಹಕಾರ ಮಲ್ದಿನ ಕುಲುಲ್ಲಿರಿ ಶ್ರೀ ನಾರಾಯಣ ಆಚಾರ್ಯ ಅಂಚನೆ ಜೋಕುಲು ಕಜೆಬೆಟ್ಟು ಪರಪಾಡಿ ಮುಗುಲ ಪಣವದ ಸಹಕಾರ ಮಂದಿರ ಅಂಚನೆ ಶ್ರೀ ಕ್ಷೇತ್ರ 13 ತಾರೀಕು ಹಿಡಿದು ಬರ್ಪಿನ 17 ತಾರೀಕು ಮುಟ್ಟ ಹಲೇರ ಪಂಜುರ್ಲಿ ಕೊರಗಜ್ಜ ಅಂಚನೆ ಸಾನ್ನಿಧ್ಯದ ಮಾತ ಸರ್ವಶಕ್ತಿಲಿಗೆ ಬೇತೆ ಬೇತೆ ಧಾರ್ಮಿಕ ವಿಧಿವಿಧಾನದೊಟ್ಟಿಗೂ ಪುನರ್ ಪ್ರತಿಷ್ಠೆ ಅಂಚನೆ ಈ ವಾರ್ಷಿಕ ಸಿರಿಸಿಂಗಾರದ ನೇಮೋತ್ಸವ ಕಾರ್ಯಕ್ರಮಗೆ ಪರವೂರ್ದ ದಾನಿಲಾದ ಇನ್ನು ಈ ಕಾರ್ಯಕ್ರಮಗೆ ಬತ್ತದ ನಮಡಪ್ಪ ಉಪಸ್ಥಿತ ರೂಪನಾರೆ ಗೌರವಾನ್ವಿತ ಶ್ರೀಯುತ ಕಿರಣ್ ಹೆಗ್ಡೆ ಇಂಟೆಕ್ದ ಜಿಲ್ಲಾ ಅಧ್ಯಕ್ಷರು ಇನಿ ನಮಡಪ್ಪ ಉಪಸ್ಥಿತರಿಲ್ಲಿರಿ ಸೇರಿದಿನ ಸಮಸ್ತ ಭಕ್ತಾಭಿಮಾನಿಗಳ ಪರವಾದ ಅಂಚನೆ ಶ್ರೀ ಕ್ಷೇತ್ರದ ಆಡಳಿತ ಮಂಡಳಿದ ಪರವಾದ ಮೇರೆನೆ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಚಿತ್ತಿನ ಸ್ವಾಗತ ಅನುಭವಿಸೊಂದು ಗೌರವಾನ್ವಿತ ಕಿಶನ್ ಹೆಗ್ಡೆ ಮೇರೆ ಬ್ರಹ್ಮೆರ ಗುಡಿತ ಎದುರುಡುಗು ಬರ್ತದೆ ಗೌರವಪೂರ್ವಕವಾದ ಪ್ರಸಾದಕ್ಕೆ ತೊಂದು ದೈವಲ್ನ ಸಂಪೂರ್ಣ ಅನುಗ್ರಹಕ್ಕೆ ಪಾತ್ರರಾಗ್ಬಿಡು ಪಂದಿ ಸಂದರ್ಭ ವಿನಂತಿನ ಮಲ್ತೊಂದಲ್ಲ ಅಂಚನೆ ಈ ದೈವ ಸಾನ್ನಿಧ್ಯದ ಜೀರ್ಣೋದ್ಧಾರ ಕಾರ್ಯಕ್ರಮದಲ್ಲಿ 5,000 ಅಂಚನೆ 5,000 ರೂಪಾಯಿದ ಮಿತ್ತದ ಒಂಜಿ ಪಣವದ ಸಹಕಾರ ಕೊಡ್ತೀನಿ ಅಂಚಿತ್ತಿನ ದಾನಿಲ್ ನಕಲ ವಿವರ ನನವರ ನಿಕಲ್ನ ದುಂಬುದಿವರ ಇಚ್ಛೆ ಮಲ್ತೊಂದಲ್ಲ ಬಂದಲೆ ಶ್ರೀಮತಿ ಇಂದಿರಾ ಚಂದಯ್ಯ ಪೂಜಾರಿ ಅಂಚನೆ ಮುಕಲ್ನ ಜೋಕುಲು ಬೆಳ್ತಂಗಡಿ ಮುಲ್ಪ ವಟಾರದ ಕುಲಿ ಸಾನ್ನಿಧ್ಯದ ಶ್ರೇಯೋಭಿವೃದ್ಧಿಗೆ ಪಣವದ ಸಹಕಾರ ಮಲ್ದಿನ ಕಲುಲ್ಲಿರಿ ಅಂಚನೆ ಶ್ರೀಮತಿ ಶಾಂತ ಆನಂದ ಪೂಜಾರಿ ಅಂಚನೆ ಜೋಕುಲು ಕಾಡ್ರೆ ಮನೆ ಪರಪಾಡಿ ಮುಕುಲ್ಲ ಪಣವದ ಸಹಕಾರ ಮಲ್ದಿನ ಕಲುಲ್ಲಿರಿ ಶ್ರೀ ಶೇಖರ ಶೆಟ್ಟಿ ಬೊಕ್ಕ ಜೋಕುಲು ಪರಪಾಡಿ ನಿಟ್ಟೆ ಅಂಚನೆ ಶೋಭಾ ಶೆಟ್ಟಿ ಬೊಕ್ಕ ಜೋಕುಲು ಪೂಂಜೇರು ಮನೆ ಪರಪಾಡಿ ಮಕುಲ್ಲ ಪಣವದ ಸಹಕಾರ ಮಲ್ದಿನ ಕುಲುಲ್ಲೇರಿ ಶ್ರೀಮತಿ ಸರೋಜಿನಿ ಪೂಜಾರ್ತಿ ಬೋಂಡ್ರ ಮನೆ ಪರಪಾಡಿ ಬೋಂಡ್ರ ಮನೆ ನಿಟ್ಟೆ ಅಂಚನೆ ಉದಯ ಪೂಜಾರಿ ವೃದ್ಧಿ ಮನೆ ನಿಟ್ಟೆ ಮಗುಲ ಪಣವದ ಸಹಕಾರ ಕೊಡ್ತಿನ ಕುಲುಲ್ಲೇರಿ ಸುರೇಂದ್ರ ಆಚಾರ್ಯ ಮಾತೃಶ್ರೀ ಕಡೆಬಿಟ್ಟು ಲಲಿತಾ ಬೊಕ್ಕ ಕಮಲ ಪೂಜಾರ್ತಿ ಪಡುಮನೆ ಪರಪಾಡಿ ಮೊಕಲ್ನ ಒಂಜಿ ಸೇವಾ ರೂಪಡು ಪಣವದ ಸಂದಾಯ್ತ ಆತಿನ ಉಂಡು ಅಂಚನೆ ಲೀಲಾವತಿ ಬೊಕ್ಕ ಜೋಕುಲು ಉಪ್ಪಳ ಜಗದೀಶ ಪೂಜಾರಿ ಕಾಡ್ರೆ ಪರಪಾಡಿ ಮೊಕುಲ ಪಣವದ ರೂಪಡು ಈ ದೈವ ಸಾನ್ನಿಧ್ಯದ ಶ್ರೇಯೋಭಿವೃದ್ಧಿಗೆ ಸಹಕರಿಸಿನ ದಾನಿಲ್ ನಕುಲು ಅಂಚನೆ ಪ್ರವೀಣ್ ಆಚಾರ್ಯ ಪರಪಾಡಿ ಮಹೇಶ ಶಂಕರ ಕೋಟ್ಯಾನ್ ಮಾತ್ರ ನಿವಾಸ ಪರಪಾಡಿ ವಸಂತಿ ಮೂಲ್ಯ ಜನನಿ ನಿವಾಸ ಪರಪಾಡಿ ಅಂಚನೆ ಸೋಮಶೇಖರ ಬೊಕ್ಕ ಜೋಕುಲು ಬಸಂಪಳ್ಳಿ ಮಕಲ ಒಂಜಿ ಸೇವಾ ರೂಪುಡು ಪಣವು ಸಂದಾಯ್ತ ಆತಿನ ಉಂಡು ಅಂಚನೆ
ಹೇಮಲತಾ ಶ್ರೀ ದುರ್ಗಾ ಸದನ ಕೆಮ್ಮಣ್ಣು, ಶಮಿತ್ ರಾಜ್ ಉದ್ಯಮಿಲು ದೋಹಾ ಕತಾರ್, ಅಂಜನೆ ಹರೀಶ್ ಯಲ್ಲಪ್ಪ ಪೂಜಾರಿ ಕೆಮ್ಮಣ್ಣು, ಶ್ರೀ ಗೋಪಾಲ ಶೆಟ್ಟಿ ಕೆಮ್ಮಣ್ಣು ನಿಟ್ಟೆ ಮೇರ್ನ ಒಂಜಿ ಸೇವಾ ರೂಪುಡು ಪಣವು ಸಂದಾಯ್ತ ತಿನೋಂಡು. ಅಂಜನೆ ಪುಷ್ಪನಾಥ್ ಅಂಚನ್ ಕಾರ್ಕಳ, ಸುಧಾಕರ ಪೂಜಾರಿ ಮಂಜುಲ್ ಕುಮೇರು ಪರಪಾಡಿ, ಅಂಚನೆ ಬಿಕೆ ನಾಯ್ಕ್ ನಡಿಮನೆ ನಿಟ್ಟೆ, ಬೇಬಿ ಪೂಜಾರಿ ತಿರ್ತೊಟ್ಟು ಮೊಕಲ್ನ ಒಂಜಿ ಸೇವಾ ರೂಪುಡು 5,000 ಅಂಚನೆ 5,000 ರೂಪಾಯಿದ ಮಿತ್ತದ ಒಂಜಿ ಪಣವು ಈ ದೈವ ಸಾನ್ನಿಧ್ಯಗೆ ಸಂದಾಯ್ತ ತಿನೊಂಡು ಬಂದುಲೆ ಇದ ಮುಟ ಪುದರ್ ಏರ್ನ ಮಾತ ನಮಕ್ ತಿರುದಿನ ಅಕುಲು ಅನ್ನ ಪ್ರಸಾದ ಸ್ವೀಕಾರ ಮಲ್ತೊಂದಿತ್ತರಡ ದೈದೀದಿ ಅನ್ನ ಪ್ರಸಾದ ಸ್ವೀಕಾರ ಮಲ್ತ ಆಯ್ಬೊಕ್ಕ ಬ್ರಹ್ಮರ ಗುಡಿತ ಎದುರು ಬತ್ತದೆ. ಈ ಸಮಿತಿದ ವತಿರ್ದು ಕೊರ್ಪುನ ಚಿತ್ತಿನ ಗೌರವ ಪೂರ್ವಕವಾದ ದೈವ ದೇವರನ ಪ್ರಸಾದಗೆ ತೊನಡು ಅಂಚನೆ ದೈವನ ಅನುಗ್ರಹ ನಿಕುಲು ಪಾತ್ರರಾವಡು ಪಂದು ವಿನಂತಿನ ಮಲ್ತೊಂದುಲ್ಲ ಬಂದುಲೆ ಈ ದೈವ ಸಾನ್ನಿಧ್ಯ ಲಕ್ಕದ ಉಂತೊಂಡ ಎಲ್ಯ ಮಟ್ಟಡು ಮಲ್ಲ ಮಟ್ಟಡು ವಸೂಲಿನ ರೂಪುಡು ಸಂದಾಯಿತ ಮಲ್ದಿನ ಚಿತ್ತಿನ ದಾಲಿನ ನಕಲಿಗೆ ಗೌರವ ಪೂರ್ವಕವಾದ ಸಿರಿಸಿಂಗಾರದ ನೇಮೋತ್ಸವದ ಸುಸಂದರ್ಭಡೆ ಪ್ರಸಾದ ವಿತರಣೆ ಮಲ್ಪುನ ಚಿತ್ತಿನ ಕಾರ್ಯಕ್ರಮ ಈ ದೈವ ಸಾನ್ನಿಧ್ಯದ ಉಲೈಡ್ ನಡೆದೊಂದುಂಡು. ಬಂಧುಲೆ ದೈವ ಸಾನ್ನಿಧ್ಯದ ಜೀರ್ಣೋದ್ಧಾರ ಕಾರ್ಯಕ್ರಮಗಳಿಗೆ 5,000 ಅಂಚನೆ 5,000ದ ಮಿತ್ ಧನ ಸಹಾಯ ಮಲ್ದಿನ ಚಿತ್ತಿನ ದಾನಿಲ್ ನಕಲ ಪುದರ್ ನಿಕಲ ದುಂಬುಗು ಇತ್ತೆ ತೆರಿಪಾದ ದೈದೀದು ಪುದರ್ ಏರ್ನಲ ಬುಡ್ದು ಪೋದಿತ್ತಂಡ ದೈದೀದು ಬೇಜಾರ್ ಮಲ್ಪಂದೆ ದೈವ ಸಾನ್ನಿಧ್ಯದ ಎದುರುಡು ಬತ್ತದು ನಿಕಲು ಆಯ್ನಾತ್ ಬೇಗ ಪ್ರಸಾದಕ್ಕೆ ತೊನಡು ಈ ಸಾನ್ನಿಧ್ಯಡು 7 ಮಾಯಲು ಅಂಚನೆ ಪರಿವಾರ ಶಕ್ತಿಲಿಗೆ ಗಗ್ಗರ ಸೇವೆ ನರ್ತನ ಸೇವೆ ನಡಪರಗೊಂಡು 5 ದುಂಬು ನಮ್ಮ ಮಾತಿರ್ಲ ಈ ಶ್ರೇಯೋಭಿವೃದ್ಧಿಗೆ ಪಣವು ಅಂಚನೆ ವಸ್ತು ರೂಪ ಕೊರ್ನೆಗೆ ಸಮಿತಿದ ವತಿರ್ದು ಗೌರವ ಪೂರ್ವಕವಾದ ಪ್ರಸಾದ ನಿಕಲು ಮಾತಿರ್ಲ ಆಯ್ನಾತ್ ಬೇಗ ಸ್ವೀಕಾರ ಮಲ್ಪಡು ಬಂದು ಈ ಸಂದರ್ಭಡು ವಿನಂತಿನ ಮಲ್ತೊಂದಲ್ಲೇ 5,000 ಅಂಚನೆ 5,000 ರೂಪಾಯಿ ಹಿಡಿದು ಮಿತ್ ಪಣವುದ ಸಹಕಾರ ಕೊಡ್ತೀನಿ ಅಂಚಿನ ದಾನಿಲ್ ನಕಲ ವಿವರ ನಿಕಲ ವಿಚಾರಗೂ ಇತ್ತೆ ತೆರಿಪಾದಿನ ಕುಲ್ಲಮಲ್ಲ ಅಂಚನೆ ವಾರ್ಷಿಕ ಸಿರಿಸಿಂಗಾರದ ನೇಮೋತ್ಸವದ ಸುಸಂದರ್ಭಡೆ ಈ ಸಾನ್ನಿಧ್ಯಡೆ ನೆಲೆಯಾದ ಒಂತಿನ ಚಿತ್ತಿನ ತಂಗಡಿ ದೈವಗ್ ಪೂಸಿರೆ ಧಾರ್ಮಿಕ ವಿಧಿವಿಧಾನ ನಡೆತೊಂದುಂಡು ಕಣನಿಲ್ಕೆ ತೂವರೆ ಚಿತ್ತಿನ ಭಕ್ತಾಭಿಮಾನಿಲು ಈ ದೈವ ಸಾನ್ನಿಧ್ಯದ ಉಲೈಡ್ ಉಪಸ್ಥಿತರಾವಡು ಪಂದನಿಕಳ ಈ ಸಂದರ್ಭದ ವಿನಂತಿ ಮಲ್ತೊಂದುಲ್ಲ.
ಬ್ರಹ್ಮ ಮುಗೇರ ಹಲೇರ ಪಂಜುಲಿ ಅಂಚನೆ ಕೊರಗಜ್ಜ ದೈವಸ್ಥಾನ ಪರಪಾಡಿ ನಿತೆ ನೆತ ಪುನರ್ ಪ್ರತಿಷ್ಠೆ ಅಂಚನೆ ವಾರ್ಷಿಕ ನೇಮೋತ್ಸವದ ಸುಸಂದರ್ಭಡೆ ಈ ಸಾನ್ನಿಧ್ಯದ ನಡಪುನ ಚಿತ್ತಿನ ಧಾರ್ಮಿಕ ವಿಧಿ ವಿಧಾನಲೇನೆ ಕಣಲಲ್ಕೆ ತೂದು ದೈವಲ್ನ ಸಂಪೂರ್ಣ ಅನುಗ್ರಹಕ್ಕೆ ಪಾತ್ರರಾವಡು ಬಂದು ದೂರದ ಬ್ರಹ್ಮ ಮುಗೇರ್ಕಳ ಹಲೇರ ಪಂಜುರ್ಲಿ ಕೊರಗಜ್ಜ ದೈವಸ್ಥಾನ ಮಲೆಬೆಟ್ಟು ತೆಳ್ಳಾರು ನೆತ ಆಡಳಿತ ಮಂಡಳಿ ಅಚ್ಚಿನ ವ್ಯವಸ್ಥಾಪನಾ ಸಮಿತಿ ಮುಗೀರ ಸಮಾಜ ಬಾಂಧವರೇ ಇನಿ ನಮ್ಮ ಊರದ ವಾರ್ಷಿಕ ಸಿರಿಸಿಂಗಾರದ ನೇಮೋತ್ಸವಕ್ಕೆ ಆಗಮಿಸಾದ ಉಪಸ್ಥಿತರಾತಿನ ಕುಲುಲ್ಲೇರಿ ಸೇರ್ದಿನ ಸಮಸ್ತ ಭಕ್ತಾಭಿಮಾನಿ ಬಂಧುಲ್ನ ಪರವಾದ ಹಲೇರ ಪಂಜುರ್ಲಿ ದೈವಸ್ಥಾನ ಪರಪಾಡಿ ನೇತ ಆಡಳಿತ ಮಂಡಳಿ ಅಂಚಿನ ವ್ಯವಸ್ಥಾಪನಾ ಸಮಿತಿದ ಪರವಾದ ಹಲೇರ ಪಂಜುರ್ಲಿ ದೈವಸ್ಥಾನದ ಮಲೆಬೆಟ್ಟು ತೆಳ್ಳಾರು ನೇತ ಸಮಸ್ತ ಸದಸ್ಯರನ್ನ ಕಲೆನೆ ವ್ಯವಸ್ಥಾಪನಾ ಸಮಿತಿ ಬೈದಿನ ಚಿತ್ತಿನ ಮಾತ ಭಕ್ತಾಭಿಮಾನಿಲೇನೆ ಈ ಸಾನ್ನಿಧ್ಯಕ್ಕೆ ಬಾರಿ ಪ್ರೀತಿಡೆ ಆತ್ಮೀಯವಾದ ಚಿತ್ತಿನ ಸ್ವಾಗತನು ಬಯಸೊಂದಿಲ್ಲ. ಬಂಧುಲೆ ಈ ಸಾನ್ನಿಧ್ಯದ ದೈವ ದೇವರನ ಅನುಗ್ರಹನಿಗೆ ತಂದು ಇನಿ ಪರವೂರುಗು ಪೋದು ಉದ್ಯೋಗ ಮಲ್ತೊಂದು ಉದ್ಯಮ ಮಲ್ತೊಂದು ಪುನಚಿತ್ತಿನ ಭಕ್ತಾಭಿಮಾನಿಲು ನಮ್ಮ ಮನಸ್ಸದ ಇಚ್ಛೆ ಈ ಸಾನ್ನಿಧ್ಯದ ದೈವದ ಅನುಗ್ರಹಡೆ ನೆರವೇರಿದನೆ ಪನ್ಪನಚಿತ್ತಿನ ಒಂಜಿ ಮನದಿಚ್ಚೆಡೆ ಪರಕೆದ ರೂಪುಡು ಸೇವೆದ ರೂಪುಡು 10,000 ಅಂಚನೆ 10,000 ರೂಪಾಯಿ ಹಿಡ್ದು ಮಿತ್ ಪಣವುದ ಒಂಜಿ ಸೇವೆಯನ್ನು ಕೊರಿನ ಚಿತ್ತಿನ ಸೇವಾದಾರರ ನಕಲ್ನ ವಿವರ ನಿಕಲ್ನ ದುಂಬುದಿ ಒಂದುಲೆ ಬಂದುಲೆ 10,000 ಅಂಚನೆ 10,000 ಹಿಡ್ದು ಮಿತ್ತದ ಪಣವುದ ಒಂಜಿ ಸೇವಾದಾರರ ನಕಲ್ನ ವಿವರ ಇಂಚೊಂಡು ಶ್ರೀಯುತ ಆನಂದ ಪೂಜಾರಿ ಮಾತೃ ನಿವಾಸ ಪುಲುಕುಲ ನೆತ ಮನೆತನದ ವತಿಡ್ದು ಪಣವುದ ಸಾಕಾರ ಮಲ್ದಿನ ಚಿತ್ತಿನ ದಾನಿಲ್ ನಕುಲ ಅದುಲ್ಲೇರಿ ಅಂಚನೆ ಅಮಿತಾ ಬಿ ಶೆಟ್ಟಿ ಪೂಂಜೇರು ಗುತ್ತು ಪರಪಾಡಿ ನಿಟ್ಟೆ ಮೊಕಲ್ನ ಮನೆತನದ ವತಿಡ್ದು ಪಣವುದ ಸಹಕಾರ ಮಲ್ದಿನ ಚಿತ್ತಿನ ದಾನಿಲ್ ನಕುಲು ಅಂಚನೆ ಅಶೋಕ್ ಡಿ ಶೆಟ್ಟಿ ಬೊಕ್ಕ ಮೊಕಲ್ನ ಕುಟುಂಬಸ್ಥಿರಿ ಮುಂಬೈಡ್ ಉದ್ಯಮಿ ಆದಿದ್ದು ನಮ್ಮೂರ್ದ ದೈವ ದೇವಸ್ಥಾನದ ಒಂಜಿ ಅಭಿವೃದ್ಧಿಗೆ ಪಣವುದ ರೂಪುಡು ಸಹಕಾರ ಮಲ್ದಿನ ಚಿತ್ತಿನ ದಾನಿಲು ಅಂಚನೆ ಸುರೇಶ್ ಪೂಜಾರಿ ಅನ್ನಪೂರ್ಣೇಶ್ವರಿ ಕ್ಯಾಟರಿಂಗ್ ಸಂಸ್ಥೆದ ಉದ್ಯಮಿಲು ಮೇರ್ಲ ಪಣವುದ ರೂಪುಡು ಸಹಕಾರ ಮಲ್ದಿನ ಚಿತ್ತಿನ ಸೇವಾದಾರರಿ ಅಂಚನೆ ನಿತೇಶ್ ಪೂಜಾರಿ ಹಂಚಿನ ಮನೆ ನಿಟ್ಟೆ ಬೆಂಗಳೂರು ಉದ್ಯಮಿ ಆದಿದ್ದು ಮೇರ್ಲ ಪಣವುದ ಸಹಕಾರ ಮಲ್ದಿನ ಚಿತ್ತಿನ ದಾನಿಲು ಅಂಚನೆ ಸುಧಾಕರ ಸಾಲ್ಯನ್ ಮಥುರಾ ನಿವಾಸ ತಿರ್ತೊಟ್ಟು ಪರಪಾಡಿ ಮೇರ್ಲ ಪಣವುದ ರೂಪದ ಸಹಕಾರ ಮಂದಿರ ಅಂಚನೆ ಅಂಚನೆ ಸಿಎಂ ಜಾಯ್ ಓಜಿಸಿ ಸೂಡ ಮೇರ್ಲ ಪಣವುದ ರೂಪುಡು ಸಹಾಯ ಮಲ್ದಿನ ಚಿತ್ತಿನ ದಾನಿಲು ಅಂಚನೆ ರಮಣಿ ಪೂಜಾರ್ತಿ ಬೊಕ್ಕ ಮೇರ್ನ ಜೋಕುಲು ರಮಣಿ ನಿವಾಸ ಮೇಲಿನ ಕಾಡ್ರೆ ಪರಪಾಡಿ ಅಂಚನೆ ಶ್ರೀಮತಿ ಸಂಪ ಬೊಳ್ಳು ಪೂಜಾರಿ ಅಂಚನೆ ಮೇರ್ನ ಜೋಕುಲು ಕಾಡ್ರೆ ಬೈಲೂರು ಅಂಚನೆ ಶ್ರೀಯುತ ವಿನೋದ ಶ್ರೀಧರ ಕುಂದರ್ ಅಂಚನೆ ಮೇರ್ನ ಕುಟುಂಬಸ್ಥಿರಿ ಮಗುಲ ಪಣವುದ ರೀತಿ ಸಹಕಾರ ಮಲ್ದಿನ ಚಿತ್ತಿನ ದಾನಿಲ್ ನಕುಲು ಅಂಚನೆ ಶ್ರೀ ರವೀಂದ್ರ ಶೆಟ್ಟಿ ಉದ್ಯಮಿಲು ಬಚಗೋಳಿ ಮೇರ್ಲ ಪಣವುದ ರೂಪುಡು ಸಹಕಾರ ಮಂದಿರೆ ಶ್ರೀ ಲೀಲಾ ಪೂಜಾರ್ತಿ ಅಂಚನೆ ಜೋಕುಲು ಭಾರತಿ ನಿವಾಸ ಮಗುಲ ಪಣವುದ ರೂಪುಡು ಸಹಾಯ ಮಲ್ದಿನ ಚಿತ್ತ ಸಹಕಾರ ಕುರ್ನ ಚಿತ್ತಿನ ದಾನಿಲು ಅಂಚನೆ ಶೇಖರ ಕೆ ಸಾಲ್ಯನ್ ಸಾನದ ಮನೆ ಮೇರ್ಲ ಪಣವುದ ರೂಪುಡು
ಸಹಕಾರ ಕೊರ್ನಂಚಿತ್ತಿನ ಸೇವಾದಾರರು ಅಂಚನೆ ರತ್ನ ಪೂಜಾರಿ ಅಂಚನೆ ಜೋಕುಲು ಸಾಣೂರು ಗುಡ್ಡೆ ಪರಪಾಡಿ ಜಯ ಪೂಜಾರಿ ಅಂಚನೆ ಜೋಕುಲು ಸದ್ಗುರು ನಿವಾಸ ಕಾಡ್ರೆ ಸುಮಿತ್ರ ಶಿಡ್ದಿ ಕುರೇದು ಮನೆ ಪರಪಾಡಿ ಮಾನಸ ಅಶೋಕ್ ಕೋಟ್ಯಾನ್ ಪರಪಾಡಿ ಮಗುಲ್ಲ ಪಣೌದ ಸಹಕಾರ ಮಲ್ದಿನ ಚಿತ್ತಿನ ಸೇವಾದಾರರಿ ಅಂಚನೆ ಸದಾನಂದ ಮೂಲ್ಯ ಶ್ರೇಯ ಕನ್ಸ್ಟ್ರಕ್ಷನ್ ಉದ್ಯಮಿಲು ಮೇರ್ಲ ಪಣೌದ ರೂಪುಡು ಸಹಾಯ ಮಲ್ದಿನ ಚಿತ್ತಿನ ಸೇವಾದಾರರಿ ಅಂಚನೆ ವಾರಿಜ ಪೂಜಾರ್ತಿ ಪಾದೆ ಮನೆ ಮಗುಲ ಪಣೌದ ರೂಪುಡು ಸೇವೆಲಿನ ಮಲ್ದಿನ ಚಿತ್ತಿನ ಸೇವಾದಾರರಿ ಪ್ರಶಾಂತ್ ಡಿಮೆಲ್ಲು ದೋಹಾ ಕತರ್ಡ್ ಉದ್ಯೋಗಿ ಆದಿತ್ತಿದೆ ಈ ದೈವಸ್ಥಾನದ ಶ್ರೇಯೋಭಿವೃದ್ಧಿಗೆ ಪಣೌದ ರೂಪುಡು ಸಹಾಯ ಮಲ್ದಿರಿ ಅಂಚನೆ ಜಯಶ್ರೀ ಬೊಕ್ಕ ವಿಜಯಶ್ರೀ ಮೇರ್ನ ಜೋಕುಲು ಅಂಚನೆ ಕುಟುಂಬಸ್ಥರಿ ಅಂಚನೆ ಶ್ರೀಮತಿ ಬೇಬಿ ಪೂಜಾರ್ತಿ ಅಂಚನೆ ಜೋಕುಲು ಶ್ರೀನಿಧಿ ನಿವಾಸ ಪುಲುಕುಲ ಮೊಗಲ ಮನೆತನದ ವತಿರ್ದಲ ಪಣೌದ ಸಹಕಾರ ಕೊಲ್ತಿನ ಅಂಚಿತಿನ ದಾನಿಲ್ ನಕಲು ಅಂಚನೆ ವಿಮಲ ಪ್ರಭಾಕರ ನಿಟ್ಟೆ ಪರಪಾಡಿ ಮುಕುಲ ಪಣೌದ ರೂಪುಡು ಸಹಾಯ ಮಲ್ದಿರಿ ಅಂಚನೆ ಶ್ರೀ ಆಶಿಕ್ ಪೂಜಾರಿ ಪಡುಮಣೆ ಮೇರ್ನ ಒಂಜಿ ಸೇವಾ ರೂಪುಡು ಪಣೌದ ರೂಪುಡು ಸೇವೆ ಈ ಸಾನ್ನಿಧ್ಯಕ್ಕೆ ಸಂದಾಯಿತ ಆತಿನ ಉಂಡು ಬಂದುಲೆ 10,000 ಅಂಚನೆ 10,000 ಮಿತ್ತೆ ಪಣೌದ ರೂಪುಡು ಸಹಾಯ ಮಲ್ದಿನ ಚಿತ್ತಿನ ದಾನಿಲ್ ನಕಲ ವಿವರ ನಿಕಲ ದುಂಬುಗು ತೆರಿಪಾದಿನ ಕುಲುಲ್ಲ ದೈದಿದೆ ಪುದರ್ ಇತ್ತಿನಗುಲು ಮಾತ್ರತೆ ಆ ಮನೆತನಕ್ಕೆ ಸಂಬಂಧಪಟ್ಟಿನಗುಲು ಏರ್ಲ ಉಪಸ್ಥಿತರಿತ್ತರಡ ಗೌರವ ಪೂರ್ವಕವಾದ ಈ ಸಮಿತಿದ ವತೀರ್ದು ಕೊರ್ಪುನ ಚಿತ್ತಿನ ಈ ಪ್ರಸಾದನ ನಿಕಲು ದೈದೀದ್ ಸ್ವೀಕಾರ ಮಲ್ಪಡು ಬಂದು ಈ ಸಂದರ್ಭಡು ಕುಡವರ ನಾನವರ ನಿಕಲ್ಡ ವಿನಂತಿನ ಮಲ್ತೊಂದುಲ ಅಶೋಕಣ್ಣ ಅಶೋಕಣ್ಣ ಬಂದುಲೆ ಈ ದೈವ ಸಾನ್ನಿಧ್ಯ ಅಭಿವೃದ್ಧಿ ಆವುಡು ಪಂಚಿತ್ತಿನ ಒಂಜಿ ಮನದಿಚ್ಚಿಡಿ ಈ ಊರ್ದ ಗೌರವಾನ್ವಿತ ಮನೆತನದಕ್ಲಿನ ಎದುರುದಿ ಒಂಜಾತ್ ಭಕ್ತಾಭಿಮಾನಿಲು ಒಂಜಿ ಜೀರ್ಣೋದ್ಧಾರ ಸಮಿತಿ ಅಂಚನೆ ನೆಕ್ಕೊಂಜಿ ಆಡಳಿತ ಸಮಿತಿನ ನಿರ್ಮಾಣ ಮಲ್ತೊಂದು ಶ್ರೀ ವಿ ಸುನಿಲ್ ಕುಮಾರ್ ಮೇರ್ನ ಗೌರವಾಧ್ಯಕ್ಷತೆಡಿ ಶ್ರೀ ಗಣೇಶ್ ಪೂಜಾರಿ ಮೇರ್ನ ಅಧ್ಯಕ್ಷತೆಡಿ ಪ್ರವೀಣ್ ಆಚಾರ್ಯ ಮೇರ್ನ ಕಾರ್ಯಾಧ್ಯಕ್ಷತೆಡಿ ಅಂಚನೆ ಗೌರವ ಸಲಹೆಗಾರರಾದ ಶ್ರೀಯುತ ಜೀವಂದರ್ ಕುಮಾರ್ ಪರಪಾಡಿ ಜಯಶಾಂತಿ ರಮೇಶ್ ಶೆಟ್ಟಿ ಪೂಂಜೇರು ಗುತ್ತು ಅಂಚನೆ ಸುರೇಶ್ ಭಟ್ ನೆಲ್ಲಿಮಾರು ಪರಪಾಡಿ ಅಂಚನೆ ಶ್ರೀ ವಿಶ್ವನಾಥ ಸಾಲ್ಯಾನ್ ಪಡುಮನೆ ಪರಪಾಡಿ ಅಂಚನೆ ಶ್ರೀಯುತ ಸಂಜೀವ ಪೂಜಾರಿ ಪುಲುಕುಲ ಮಗಲ ಮಾತೆಯನ್ನಲ ಒಂಜಿ ಗೌರವ ಸಲಹೆದ ರೂಪಡು ಒಂಜಿ ಸಮಿತಿ ನಿರ್ಮಾಣ ಮಲ್ತದೆ ಇನಿ ದೈವ ಸಾನ್ನಿಧ್ಯ ಈ ಹಂತೋಗ ಮುಟ ಅಭಿವೃದ್ಧಿ ಆದ ಲಕ್ಕದುಂದು ಬಂದುಲೆ ಈ ಸಂದರ್ಭಡ್ 10,000 ಅಂಚನೆ 5,000 ರೂಪಾಯಿ ಮುಟದ ಧನ ಸಹಾಯ ಮಲ್ದಿನ ಚಿತ್ತಿನ ದಾನಿಲ್ ನಕಲ ವಿಚಾರ ನಿಕಲ ದುಂಬು ತೆರಿಪಾದಿನಕಲುಲ್ಲ ಈ ವಿವರಣೆ ಪುದರ್ ದಾಂತೆ ಬುಡ್ದು ಪೋಯಿನಕಲು ದೈದೀದ್ ಸಮಿತಿ ದಕಂಡ ಒಂಜಿ ವಿಚಾರ ತೆರಿಪ ಒಂದು ದೈವ ಸಾನ್ನಿಧ್ಯದ ಎದುರುಡು ಬರ್ತದೆ ಗೌರವ ಪೂರ್ವಕವಾದ ಪ್ರಸಾದ ನಿಕಲು ಸ್ವೀಕಾರ ಮಲ್ಪಡು ಬಂದು ವಿನಂತಿನ ಮಲ್ತೊಂದುಲ್ಲೆ
ಬ್ರಹ್ಮಶ್ರೀ ಮುಗೇರ ಹಲೇರ ಪಂಜುರ್ಲಿ ಅಂಚನೆ ಕೊರಗಜ್ಜ ದೈವಸ್ಥಾನ ಪರಪಾಡಿ ನಿಟ್ಟಿನೆತ್ತ ಪುನರ್ ಪ್ರತಿಷ್ಠೆ ಅಂಚನೆ ವರ್ಷಾವಧಿ ನಡಪುನ ಚಿತಿನ ಸಿರಿ ಸಿಂಗಾರದ ನೇಮೋತ್ಸವದ ಈ ಸುಸಂದರ್ಭಡೆ ಈ ದೈವ ಸಾನ್ನಿಧ್ಯದ ಪುನರ್ ಪ್ರತಿಷ್ಠೆಗೆ ಸಾನ್ನಿಧ್ಯದ ಅಭಿವೃದ್ಧಿಗೆ 15,000 ರೂಪಾಯಿ ಅಂಚನೆ ಐದು ಮಿತ್ತು ದೇಣಿಗೆ ಕೊರಿನ ಚಿತಿನ ಪಣವದ ರೂಪಡು ಸಂದಾಯಿತ ಮಲ್ದಿನ ಚಿತಿನ ದಾನಿಲ್ ನಕಲ ವಿವರ ನಿಕಲ ದುಂಬುಗು ತೆರಿಪ ಒಂದುಲ್ಲ ಬಂದುಲೆ ಕರುಣಾಕರ ಶೆಟ್ಟಿ ಪೂಂಜೇರು ಗುತ್ತು ಪರಪಾಡಿ ಪೂಂಜೇರು ಗುತ್ತುದ ಮನೆತನದ ವತಿರ್ದು ದುಂಬೈಡ್ ಉದ್ಯಮಿ ಆದಿಪುನಾರು ಶ್ರೀಯುತ ಕರುಣಾಕರ ಶೆಟ್ಟಿ ಮೇರ್ನ ಒಂಜಿ ಪಣವದ ರೂಪಡು ಸೇವಾದಾರರಾದ ಸಹಕಾರ ಮಲ್ದಿನಾರುಲ್ಲಿರಿ ಅಂಚನೆ ಸುಗುಣ ಕೃಷ್ಣ ಪೂಜಾರಿ ಅಂಚನೆ ಮೇರ್ನ ಜೋಕುಲ್ನ ವತಿರ್ದು ಪಣವದ ಸಹಕಾರ ಮಲ್ದಿನಾಕರುಲ್ಲಿರಿ ಅಂಚನೆ ಅರುಣ್ ಕೆ ಉದ್ಯಮಿಲು ನಿಟ್ಟೆ ಮೇರ್ಲ ಪಣವದ ರೀತಿಡು ಸಹಕಾರ ಮಲ್ದಿನ ಚಿತ್ತಿನ ಸೇವಾದಾರರು ಅಂಚನೆ ಅಮಿತಾ ಗಣೇಶ್ ಪೂಜಾರಿ ಕಾಡ್ರೆ ಮನೆ ಮೇರ್ನ ಮನೆತನದ ವತಿರ್ದು ಮೇರ್ಲ ಪಣವದ ರೀತಿಡು ಸಹಾಯ ಮಲ್ದಿನ ಚಿತ್ತಿನ ದಾನಿಲ್ ನಕುಲಾದ ನಮಡಪ್ಪ ಉಪಸ್ಥಿತರುಲ್ಲೇರು ಅಂಚನೆ 10,000 5,000 ರೂಪಾಯಿ ಮುಟ್ಟದ ದೇಣಿಗೆ ಧನ ಸಹಾಯ ಮಲ್ದಿನ ಚಿದಿನ ಪಣವದ ರೂಪಡು ಸೇವಾದಾರರಾದ ತಮ್ಮ ಸೇವೆ ಸಾನ್ನಿಧ್ಯಗೆ ಸಂದಾಯಿತ ಮಲ್ದಿನ ಚಿತ್ತಿನ ದಾನಿಲ್ ನಕಲು ಅನ್ನ ಪ್ರಸಾದ ಗೆತೊಂದು ಉಪಸ್ಥಿತ ರಾತಿ ನಕಲು ಎಗಡೆ ಗೆತೊಂದ್ರೆ ಬಾಕಿ ನಕಲು ದೈದಿದೆ ಆಯ್ನಾತ್ ಬೇಗ ಬರ್ತದೆ ಪ್ರಸಾದ ಗೆತೊನಡು ಬಂದ ನಿಕಲ್ಡ ವಿನಂತಿನ ಮಲ್ತೊಂದುಲ್ಲೆ ದೈದಿದೆ ನಿಕಲ್ನ ಪುದರ್ ಲೆಪ್ಪನ ಮುಟಕ ಪುರ್ಚಿ ದೈದಿದೆ ನಿಕಲ್ನ ಪುದರಿನ ಸಮಸ್ತ ಭಕ್ತಾಭಿಮಾನಿಲ್ಲ ಜನಮಂದಿಗೆ ಎಂಗುಲು ವಿಚಾರ ತೆರಿಪಾದಿ ನಕಲುಲ್ಲ ದೈದಿದೆ ಪುದರ್ ಏರ್ನಲ ಬುಡ್ದು ಪೋದಿತ್ತನ ಪ್ರಮಾದವಶ ದೈದಿದೆ ಬೇಜಾರ ಮಲ್ಪಂದೆ ನಿಗುಲು ಭಕ್ತಿಡು ಕೊರ್ ನೆಂಚಿತಿನ ಪಣವು ಈ ಸಾನ್ನಿಧ್ಯಗೆ ಸಂದಾಯಿತ ದಿನ ನಮ್ಮ ಮಾತೆರ್ಲ ತೂತ ದೈವಲೇಗ್ಲ ಬಾರಿ ಪೊರ್ಲುಡೆ ಖುಷಿಯಾದ ನಮಗ್ ಮಾತೆರ್ಲ ಅನುಗ್ರಹ ಮಲ್ದಿನ ಅನುಗ್ರಹ ಮಲ್ಪೇರ್ ಪನ್ಪನ ಚಿತ್ರ ಮಂಜೆ ಆಸೆ ಒಂದು ಪುದರ್ ಬುಡ್ದು ಪೋಯಿ ನಗಲು ದೈದಿದಿ ನಿಗಲು ಉಪಸ್ಥಿತರಿತ್ತಂಡ ದೈವ ಸಾನ್ನಿಧ್ಯದ ಎದುರುಡು ಬತ್ತದೆ ಕಾರ್ಯಕಾರಿ ಸಮಿತಿದ ವತಿರ್ದು ಕೊರಪಿನ ಚಿತ್ತಿನ ಗೌರವ ಪೂರ್ವಕ ಪ್ರಸಾದನು ನಿಖಲು ಮಾತೆರ್ಲ ಸ್ವೀಕಾರ ಮಲ್ಪೊಡು ಬಂದು ವಿನಂತಿನ ಮಲ್ತೊಂದುಲ್ಲ ಅಂಚನೆ ಈ ದೈವ ಸಾನ್ನಿಧ್ಯದ ಶ್ರೇಯೋಭಿವೃದ್ಧಿಗೆ 20,000 ರೂಪಾಯಿ ಹಿಡಿದು ಅಂಚನೆ 20,000 ರೂಪಾಯಿದ ಮಿತ್ತದ ಒಂಜಿ ಪಣವದ ಸಹಕಾರ ಮಲ್ದಿನ ಚಿತ್ತಿನ ದಾನಿಲ್ ನಕಲ್ನ ವಿವರ ನಿಕಲ್ನ ದೊಂಬುದಿ ಒಂದಲ್ಲ ಬಂದಲೆ ಶ್ರೀ ಶಾರದಾ ಕೃಷ್ಣಪ್ಪ ಪೂಜಾರಿ ತಾಕಡ ಬಿಟ್ಟು ಐಸಿರಿ ರಾಮನಗರ ಪರಪಾಡಿ ಮುಕುಲ್ ಅಂಚನೆ ಮುಕಲ್ನ ಕುಟುಂಬಸ್ಥರು ಮನೆತನದ ವತಿರ್ದು 20,000 ರೂಪಾಯಿ ಹಿಡಿದು ಮಿತ್ತದ ಒಂಜಿ ಧನ ಸಹಾಯ ಮಲ್ದಿನ ಚಿತ್ತಿನ ಸೇವಾದಾರರು ಅಂಚನೆ ಆದಿರಾಜ ಬಲಿಪ ಬೊಕ್ಕ ಜೋಕುಲು ಪರಪಾಡಿ ಮೊಕಲ್ನ ಮನೆತನದ ವತಿರ್ದು 20,000 ರೂಪಾಯಿ ಹಿಡಿದು ಮಿತ್ತದ ಒಂಜಿ ಪಣವದ ರೂಪಡು ಈ ಸಾನ್ನಿಧ್ಯದ ಅಭಿವೃದ್ಧಿಗೆ ಸೇವೆ ಕೊರನ ಚಿತ್ತಿನ ಸೇವಾರ್ಥಿಲು ದೈದಿದು ಮಕ್ಕಳ ಮನೆತನದ ಎಲ್ಲ ಉಪಸ್ಥಿತರಿತ್ತಂಡ ನೂತನ ಶಿಲಾಮಯ ಬ್ರಹ್ಮಗುಡಿತ ಎದುರುಡು ಬತ್ತದೆ ಪ್ರಸಾದ ಸ್ವೀಕಾರ ಮಲ್ಪಡು ಬಂದು ಈ ಸಂದರ್ಭಡು ವಿನಂತಿನ ಮಲ್ತೊಂದಲ್ಲ ಅಂಚನೆ ಬಂದುಲೆ 25,000 ರೂಪಾಯಿ ಹಿಡಿದು ಮಿತ್ತದ ಪಣವದ ಸೇವಾದಾರರ ನಕಲು ಶ್ರೀಯುತ ಜಯಶಾಂತಿ ಅಂಬಿಕಾ ನಿವಾಸ ಪರಪಾಡಿ ಮೇರ್ನ ಮನೆತನದ ವತಿ ಹಿಡಿದು 25,000 ರೂಪಾಯಿದ ಮಿತ್ತದ ಒಂಜಿ ಪಣವದ
ಸಹಕಾರ ಕೊರ್ನಂಚಿತ್ತಿನ ಸೇವಾದಾರರು ಅಂಚನೆ ಬೊಂಬೈಡ್ ಉದ್ಯಮಿ ಆದಿತ್ತುಮ್ನ ಮಹೇಶ್ ಶೆಟ್ಟಿ ಕುಡುಪುಲಾಜೆ ತಿಳ್ಳಾರು ಮೇರ್ನ ಮನೆತನದ ಬತ್ತಿಡ್ದು ಪಣವುದ ಸಹಕಾರ ಕೊರ್ನಂಚಿತ್ತಿನ ಸೇವಾದಾರರು ಅಂಚನೆ ಶ್ರೀ ಅಶೋಕ್ ಸಾಲ್ಯಾನ್ ರಿತ್ವಿ ನಿವಾಸ ನಿಟ್ಟಿ ಮೇರ್ನ ಮನೆತನದ ಬತ್ತಿಡ್ದು ಪಣವುದ ಸಹಕಾರ ಮಲ್ದಿನ ಅರುಳಿರು ಅಂಚನೆ ಭಾಸ್ಕರ್ ಎಸ್ ಕೋಟ್ಯಾನ್ ಕೊಳಕೆ 20 ಮೇರ್ನ ಮನೆತನದ ಬತ್ತಿಡ್ದು 25,000 ರೂಪಾಯಿದ ಪಣವುದ ಸೇವೆನ ಕೊರಿನ ಚಿತ್ತಿನ ಸೇವಾದಾರರು ಅಂಚನೆ ಶಾರದಾ ಸಂಜೀವ ಪೂಜಾರಿ ಬೊಕ್ಕ ಮಕ್ಕಳನ ಜೋಕಲ್ನ ಪರವಾದ ಮಗಳ ಮನೆತನದ ಬತ್ತಿಡ್ದು 25,000 ರೂಪಾಯಿದ ಪಣವುದ ಸೇವೆನ ಕೊರಿನ ಸೇವಾದಾರರು ಬಂದಲೆ ನೂತನ ಶಿಲಾಮಯ ಗರ್ಭಗುಡಿತ ಬ್ರಹ್ಮರ ಗುಡಿತ ಮಿತ್ತಿಡ್ದು ನಮಕೊಂಜಿ ಬಾರಿ ಪೊರ್ಲುದ ಮೇಲ್ಚಾವಣಿ ತೋಜೊಂದುಂಡು ಆ ಮೇಲ್ಚಾವಣಿಗೆ ಈ ಸಮಿತಿ ಒಂಜಿ ಸೇವಾದಾರರ ನಕಲಿನ ನಾಡೊಂದು ಪುನಗ ನಮ್ಮ ಊರುಡು ಉದ್ಯಮಿ ಆದಿತ್ತಿನಾರು ಶ್ರೀಯುತ ಸಂಪತ್ ಪೂಜಾರಿ ಮೆನ್ಕ್ಲಾಜೆ ಪರಪಾಡಿ ಮೇರ್ನ ಪಪ್ಪನ ಪುದರ್ಡ್ ಸ್ವರ್ಗೀಯ ಅಪ್ಪು ಪೂಜಾರಿ ಮೇರ್ನ ಸ್ಮರಣಾರ್ಥವಾದ ಆ ಮೇಲ್ಚಾವಣಿದ ಐತ ಖರ್ಚು ವೆಚ್ಚನು ಈ ಸೇವಾ ರೂಪಡು ಕುರಿತು ಈ ಸಂದರ್ಭಡು ಈ ಸಾನ್ನಿಧ್ಯದ ಅಭಿವೃದ್ಧಿಗೆ ಸಹಕಾರ ಮಲ್ದಿನ ಚಿತ್ತಿನ ದಾನಿಲು ಈ ಪೊರ್ತುಡು ನಮ್ಮಳಪ್ಪ ಉಪಸ್ಥಿತರಿಲ್ಲರೆ ಗೌರವಪೂರ್ವಕವಾದ ಆರ್ಲ ಪ್ರಸಾದ ಸ್ವೀಕಾರ ಮಲ್ಪಡು ಬಂದು ಈ ಸಂದರ್ಭಡು ವಿನಂತಿನ ಮಲ್ತೊಂದುಲ್ಲೆ ಬಂಧುಲೆ 50,000 ಅಂಚನೆ 75,000 ರೂಪಾಯಿ ಮುಟ್ಟದ ಪಣೌದ ಸಹಕಾರ ಕೊರ್ದಿನ ಚಿತ್ತಿನ ದಾನಿಲ್ ನಕಲ್ನ ವಿವರ ನಿಕಲ್ನ ದುಂಬುದಿ ಒಂದುಲ ಬಂಧುಲೆ ಶ್ರೀಯುತ ಕಿಶೋರ್ ಕುಮಾರ್ ಗುರ್ಮೆ ಉದ್ಯಮಿಲು ಕಾಪು ಮೇರ್ನ ಮನೆತನದ ವತಿರ್ದು ಒಂಜಿ ಮಲ್ಲ ಮಟ್ಟದ ಪಣೌದ ಸಹಕಾರ ಕೊರ್ದಿನ ಚಿತ್ತಿನ ಸೇವಾದಾರರು ಶ್ರೀಯುತ ಕಿಶೋರ್ ಗುರ್ಮೆ ಮೇರ್ನ ಪರವಾದ ಎಲ್ಲ ಉಪಸ್ಥಿತರಿದ್ದನ ದೈದಿದು ಗೌರವಪೂರ್ವಕವಾದ ಪ್ರಸಾದಕ್ಕೆ ತೊನಡು ಬಂದಿಗೆ ಅನ್ನುಲ್ಲೆ ಅಂಚನೆ ಪರಪಾಡಿ ಗ್ರಾಮಡು ನಡಪನ ಚಿತ್ತಿನ ಮಾತ ಧಾರ್ಮಿಕ ಕಾರ್ಯಕ್ರಮಗಳಿಗೆ ಪಣವದ ರೂಪಡು ಸಹಕಾರ ಕುರುಪಿನ ಚಿತ್ತಿನ ದಾನಿಲು ಈ ಊರುಡು ಉದ್ಯಮ ಮಲ್ತೊಂದು ಪುನಾರು ಶ್ರೀಯುತ ಗೋವರ್ಧನ ಕ್ರಷರ್ ಪರಪಾಡಿ ನೆತ ಉದ್ಯಮಿಲು ಶ್ರೀಯುತ ಗೋವರ್ಧನ್ ಮೇರೆ ಮಲ್ಲ ಮಟ್ಟದ ಪಣವದ ಸಹಕಾರ ಕೊರಿನ ಚಿತ್ತಿನ ದಾನಿಲು ಮೇರ್ನ ಪರವಾದಿಯರ್ಲ ಉಪಸ್ಥಿತರಿತ್ತೆರಡ ದೈದಿದೆ ಗೌರವಪೂರ್ವಕವಾದ ಬೆಮ್ಮರ ಗುಡಿತ ಎದುರುಡು ಬತ್ತಿದೆ ಪ್ರಸಾದಕ್ಕೆ ತೊನಡು ಬಂದು ಈ ಸಂದರ್ಭಡು ವಿನಂತಿನ ಮಲ್ತೊಂದುಲ್ಲೆ ಅಂಚನೆ ಈ ದೈವ ಸಾನ್ನಿಧ್ಯಗೆ ದೈವಲಗೆ ಬೋಡ ಅಪ್ಪಿನ ಚಿತ್ತಿನ ಪೂಜಾ ಸಾಮಗ್ರಿ ಅಂಚನೆ
ಧಾರ್ಮಿಕ ವಿಧಿ ವಿಧಾನಗಳಿಗೆ ಬೋಡಾಪಿನ ಚಿತ್ತಿನ ವಸ್ತುಲಿನ ರೂಪಡು ಸಹಾಯ ಮಲ್ದಿನ ಚಿತ್ತಿನ ಸೇವಾದಾರನಗಳು ಹಲೇರ ಪಂಜುರ್ಲಿ ದೈವದ ಬಾರಿ ಪೊರ್ಲುದ ಮುಖ ಸಮರ್ಪಣೆ ಮಲ್ದಿನಾರು ಶ್ರೀಯುತ ದಿವಾಕರ ದೇವಾಡಿಗ ಉದ್ಯಮಿಲು ನಿಟ್ಟೆ ಮೇಲ್ಮನೆ ಈ ಮನೆತನದ ಒಂಜಿ ಬತ್ತಿಡ್ದು ಹಲೇರ ಪಂಜುರ್ಲಿ ದೈವದ ಮುಗನ ಈ ಸಾನ್ನಿಧ್ಯಗೆ ಸಂದಾಯಿತ ಮಲ್ತದೆ ಆರ್ನ ಸೇವೆನ ಈ ಸಾನ್ನಿಧ್ಯಗೆ ಸಂದಾಯಿತ ಮಲ್ದಿನಾರು ಈ ಸಂದರ್ಭಡು ಅರಣ್ಯ ನೆನಪು ಮಲ್ತೊಂದಿಲ್ಲ ಅಂಚನೆ ಶ್ರೀಯುತ ಶ್ರೀಮತಿ ವಾರಿಜ ಪೂಜಾರ್ತಿ ಅಂಚನೆ ಮೇರ್ನ ಜೋಕುಲು ಮೇರ್ನ ಮನೆತನದ ಒತ್ತಿಡ್ದೆ ಕೊರಗಜ್ಜ ದೈವದ ಆಯುಧ ಮುಟ್ಟಾಳಿನ ಸೇವಾ ರೂಪಡು ಸಮರ್ಪಣೆ ಮಲ್ದಿನ ಚಿತ್ತಿನ ಸೇವಾದಾರರು ಮುಗುಲು ಉಪಸ್ಥಿತರಿದ್ದ ದೈವ ಸಾನ್ನಿಧ್ಯದ ಎದುರುಡು ಬತ್ತದೆ ಪ್ರಸಾದಕ್ಕೆ ತನ್ನೋಡು ಪಂದಕ್ಕೆ ಏನಂದ್ರೆ ಅಂಚನೆ ಶ್ರೀಯುತ ಗಣೇಶ್ ಆಚಾರ್ಯ ಕಾಳಿಕಾ ವಿಘ್ನೇಶ್ ಅರ್ಥ ಮೂವರ್ ಸ್ನೇಹಿತ ಮಾಲಕೇರಿ ಉದ್ಯಮಿಲು ಮೇರ್ಲ ಗೌರವಪೂರ್ವಕವಾದ ಬ್ರಹ್ಮರ ಗುಡಿತ ಎದುರುಡು ಬತ್ತದೆ ಪ್ರಸಾದಕ್ಕೆ ತನ್ನೋಡು ಪಂದಕ್ಕೆ ಏನಂದ್ರೆ ಅಂಚನೆ ಶ್ರೀಯುತ ಸಂತೋಷ್ ಕೋಟ್ಯಾನ್ ಬಾರಾಡಿ ಮೇರ್ಲ ಗೌರವಪೂರ್ವಕವಾದ ಎದುರುಡು ಬತ್ತದೆ ಪ್ರಸಾದಕ್ಕೆ ತನ್ನೋಡು ಪಂದೆ ಕೇನಂದಲೆ ಬಂದುಲೆ ಈ ದೈವ ಸಾನ್ನಿಧ್ಯ ಒಂಜಿ ಜೀರ್ಣೋದ್ಧಾರ ಅವಡು ಈ ಸಾನ್ನಿಧ್ಯದ ಶಕ್ತಿಲೇನೆ ಬಾರಿ ಭಕ್ತಿಡು ನಮ್ಮೊಂದು ಈ ದೈವ ದೇವರನ ಒಂಜಿರೆ ಗಂಧ ಪ್ರಸಾದನು ಪ್ರತಿ ವರ್ಷಲ ದೈವ ವಾರ್ಷಿಕ ನೇಮೋತ್ಸವ ಅಪನ ಅಂಚಿತನ ಪುರ್ತುಡು ಭಕ್ತಿಡು ಗೆತ್ತೊಂದು ಈ ಊರದ ನೆನಪು ಮಲ್ತೊಂದು ಇನಿ ಪರ ಊರುಡು ಉದ್ಯಮ ಮಲ್ತೊಂದು ಆ ಉದ್ಯಮಡು ಬಾರಿ ಪೊರ್ಲುದ ಯಶಸ್ಸು ಗೆತ್ತೊಂದು ಯಶಸ್ಸು ಗೆತ್ತೊಂದ್ರೆ ಕಾರಣ ಏರಿಕೆಯನ್ನಾಗ ನೆನಪು ಮಲ್ಪನಾಗ ನಮ್ಮ ಊರದ ದೈವ ದೇವಿಯರು ಪನ್ಪನ ಅಂಚಿತನ ಒಂಜಿ ನೆನಪು ನಮ ಕಾಪಡು ಅವೇ ಪ್ರಕಾರವಾದ ನಮ್ಮ ಊರುಡು ಒಂಜಾತು ಜನ ಮನೆತನದಗುಲು ಸಮಿತಿ ನಿರ್ಮಾಣ ಮಲ್ತೊಂದು ಅಭಿವೃದ್ಧಿಗೆ ಜಪ್ಪನಾಗ ನಿಕಲ್ನ ಒಟ್ಟುಗು ಎನ್ನಲ ಒಂಜಿ ಪಣವದ ರೂಪಡು ವಸ್ತುಲ್ನ ರೂಪಡು ಯಾಲ ನಿಕಲ್ನ ಒಟ್ಟುಗು ಜೊತೆ ಆಪೆ ಪನ್ಪುನ ಅಂಚಿತಿನ ಒಂಜಿ ಮಲ್ಲ ಮನಸ್ಸಿನ ಜೊತೆ ಆಯ್ನಾರೆ ಶ್ರೀಯುತ ವಿಶ್ವನಾಥ ಸಾಲಿ ಅಂದ್ರೆ ಪಡುಮನೆತ ಮನೆತನದ ಹಿರಿಯರು ಬಂದುಲೆ ಪಡುಮನೆತ ಒಟಾರುಡು ಈ ಸಾನ್ನಿಧ್ಯದ ದೈವಲ್ನ ಮಾತ ಭಂಡಾರ ದೀಪನ ಚಿತ್ತಿನ ವ್ಯವಸ್ಥೆಗೆ ಒಂಜಿ ಭದ್ರತಾ ಕೊಠಡಿ ನಿರ್ಮಾಣ ಮಲ್ತದೆ ಅವತ್ತಂದೆ ಈ ಸಾನ್ನಿಧ್ಯಗೆ ಭದ್ರತಾ ಕೊಠಡಿದ ಒಟ್ಟುಗು ಈ ಸಾನ್ನಿಧ್ಯಗೆ ಧಾರ್ಮಿಕ ವಿಧಿ ವಿಧಾನಗಳಿಗೆ ಬೋಡಾಪಿನ ಚಿತ್ತಿನ ಮಾತ ಪರಿಕರಲಿನ ಸೇವಾ ರೂಪಡು ಕೊರ್ನ್ಯಾರ ಶ್ರೀಯುತ ವಿಶ್ವನಾಥ ಸಾಲಿ ಅಂದ್ರೆ ಪಡುಮನೆ ಈ ಸಂದರ್ಭಡು ನಮ್ಮಡಪ್ಪ ಉಪಸ್ಥಿತರುಲ್ಲಿರಿ ಸರಿಸುಮಾರು ಒಂಜಿ 81,000 ರೂಪಾಯಿದ ಮೊಟ್ಟದ ಪಣವು ಈ ದೈವ ಸಾನ್ನಿಧ್ಯಗೆ ಸಂದಾಯಿತ ಮಲ್ಪನ ಒಟ್ಟುಗು ದೈವ ಸಾನ್ನಿಧ್ಯ ಪುನಂಚಿತಿನ ಭಂಡಾರದ ಮಾತ ಪರಿಕರಲಿನ ದೀವರೆ ಅರ್ನ ಮನೆತನಡು ಒಂಜಿ ಒಟಾರುಡು ಭದ್ರತಾ ಕೊಠಡಿಲ ನಿರ್ಮಾಣ ಮಲ್ತದೆ ಒಂಜಿ ಮಲ್ಲ ಮಟ್ಟದ ಸಹಕಾರ ಕೊರ್ನ್ಯಾರ ಶ್ರೀಯುತ ವಿಶ್ವನಾಥ ಸಾಲಿ ಅಂದ್ರೆ ಈ ಸಂದರ್ಭಡು ನಮ್ಮಡಪ್ಪ ಉಪಸ್ಥಿತರುಲ್ಲಿರಿ ಮೇರ್ನ ಮನೆತನದ ವತಿ ಹಿಡಿದು ಕೊರ್ಪಿನ ಚಿತ್ರ ಈ ಸೇವಾ ರೂಪದ ಕಾಣಿಕೆಗೆ ಈರೆ ಬ್ರಹ್ಮೆರ ಗುಡಿತ ಎದುರುಡು ಬತ್ತಿದೆ ಸಕುಟುಂಬಿಕರಾದ ಬತ್ತಿದೆ ಗೌರವಪೂರ್ವಕವಾದ ಪ್ರಸಾದಕ್ಕೆ ತಂದು ದೈವ ದೇವರನ್ನ ಅನುಗ್ರಹಗೀರೆ ಪಾತ್ರರಾವಡು ಪಂದೆ ವಿನಂತಿನ ಮಲ್ತೊಂದಿಲ್ಲ ಬಂದುಲೆ ಈ ಸಾನ್ನಿಧ್ಯ ಇನಿ ಲಕ್ಕದಂತು ಅಂತಾರೆ ಎಲ್ಲೇ ಮಟ್ಟಿಡ್ದು ಮಲ್ಲ ಮಟ್ಟು ಮುಟ್ಟ ವಸ್ತು ರೂಪಡು ಅಂಚನೆ ಧನ ರೂಪಡು ಸಹಾಯ ಮಂದಿನ ಚಿತ್ರ ಮಾತ ದಾನಿಲ್ ನಕಲು ಉಪಸ್ಥಿತರುಳ್ಳರು ಬಂದುಲೆ ಪ್ರಮಾದವಶಾತ್ ಏರ್ನಲ ಪುದರ್ ಬುಡ್ತು ಬೋದಿತ್ತನ್ನ ದೈದೀದ್ ಈ ದೈವ ಸಾನ್ನಿಧ್ಯ ಏರ್ಲ ಬೇಜಾರ ಮಲ್ಪಂದೆ ನಿಕುಲಾದಿ ಬತ್ತದೆ ಕಾರ್ಯಕಾರಿ ಸಮಿತಿದ ಸದಸ್ಯರ ನಕಲಿನ ವಿಚಾರ ತೆರಿಪ ಒಂದು ಗೌರವಪೂರ್ವಕವಾದ ಪ್ರಸಾದಕ್ಕೆ ತೊನಡು ಪಂದ ಕಾರ್ಯಕಾರಿ ಸಮಿತಿದ ಪರವಾದ ಕುಡೋರ ನನ್ನವರ ವಿನಂತಿನ ಮಲ್ತೊಂದಲ್ಲ ಈ ದೈವ ಸಾನ್ನಿಧ್ಯಡು ಇನಿತ ದಿನ ಎಡಮೂರ ಮಾಯಲು ಅಂಚನೆ ಧರ್ಮ ದೈವ ಹಲೇರ ಎಡಮೂರ ಮಾಯಕರ್ಲು ಅಂಚನೆ ತಂಗಡಿ ದೈವದ ಸಿರಿಸಿಂಗಾರದ ನರ್ತನ ಸೇವೆ ಗಗ್ಗರ ಸೇವೆ ನಡಪಡು ಎಲ್ಲ ಕಾಂಡೆ 7 ಗಂಟೆಗೆ ಸರಿಯಾದ ಸಾನ್ನಿಧ್ಯದ ಕೊಡೋಂಜಿ ಪರಿವಾರ ಶಕ್ತಿ ಆಯ್ನ ಚಿತ್ತಿನ
ಕೊರಗಜ್ಜ ದೈವದ ಸಿರಿಸಿಂಗಾರದ ನೇಮೋತ್ಸವ ನಡಪುಡು ಎಲ್ಲ ಮಧ್ಯಾಹ್ನ 12 ಗಂಟೆಗೆ ಸರಿಯಾದ ಧರ್ಮ ದೈವ ಹಲೇರ ಪಂಜುರ್ಲಿ ದೈವದ ಸಿರಿಸಿಂಗಾರದ ನೇಮೋತ್ಸವ ನಡಪುಡು ಈ ಮಾತ ಧಾರ್ಮಿಕ ವಿಧಿವಿಧಾನಗಳು ನಡತೊಂದಿತ್ತಿ ಲೆಕ್ಕನೆ ಪುರ್ತುಕು ಸರಿಯಾದ ಮಾತೆರೆಗ್ಲ ಅನ್ನ ಪ್ರಸಾದದ ವಿತರಣೆ ಇನಿತ ದಿನಲ ನಡತಿನ ಉಂಡು ಎಲ್ಲದ ದಿನ ಮಧ್ಯಾಹ್ನಲ ನಡಪರೆ ಉಂಡು ಭಕ್ತಾಭಿಮಾನಿಗಳು ಮಾತೆರ್ಲ ಅನ್ನ ಪ್ರಸಾದನು ಅಂಚನೆ ಗಂಧ ಪ್ರಸಾದನು ಸ್ವೀಕಾರ ಮಾಡ್ತದೆ ಸಾನ್ನಿಧ್ಯದ ಶಕ್ತಿಲ್ನ ಅನುಗ್ರಹಕ್ಕೆ ಪಾತ್ರರಾವಡು ಅಂಚನೆ ಈ ದೈವ ಸಾನ್ನಿಧ್ಯ ನನಾತ್ ಅಭಿವೃದ್ಧಿ ಕಾರ್ಯಕ್ರಮಗಳು ಆವರೆ ಉಂಡ ಆ ಪೊರ್ತುಡ್ಲ ನಿಖಲು ಮಾತೆರ್ಲ ಶ್ರೇಯ ವೃದ್ಧಿಗೆ ಸಹಕರಿಸಾವಡು ಬಂದು ಈ ಸಂದರ್ಭಡು ಕುಡವರ ಮನವಿ ದೊಟ್ಟುಗು ವಿನಂತಿನ ಮಲ್ತೊಂದಿಲ್ಲ ಬಂಧುಲೆ ಈ ದೈವ ಸಾನ್ನಿಧ್ಯ ಒಟಾರಡು ಅನಾದಿ ಕಾಲೋಡ್ದಿಂಚಿಲ ಎಡಮೂರ ಮಾಯಗಾರಲು ಅಂಚನೆ ಪರಿವಾರ ಶಕ್ತಿಲಿನ ನಮ್ಮ ಆರಾಧನೆ ಮಲ್ತೊಂದು ಬೈದ ಈ ದೈವ ಸಾನ್ನಿಧ್ಯದ ಆನಿಡ್ದ ಇನಿ ಮುಟ್ಟ ಒಂಜಿ ಅಭಿವೃದ್ಧಿದ ಹಂತ ಹಂತೊಡ್ಲ ಜೊತೆಯ ಒಂದಿತ್ತಿನಾರು ಈ ಸಾನ್ನಿಧ್ಯದ ಕೈತಲ್ದ ನಿವಾಸಿಲಾದು ಪುನಾರು ಶ್ರೀಯುತ ಪುಲುಕುಲ ಮನೆತ ಸಂಜೀವ ಪೂಜಾರ್ಲೆ ಹಿರಿಯರಾದ ಕಿರಿಯರ ನಕಲೊಟ್ಟಿಗೂ ಜೊತೆಯ ಒಂದು ಈ ಸಾನ್ನಿಧ್ಯದ ಅಭಿವೃದ್ಧಿಗೆ ತನ್ನ ಶ್ರಮ ಪಣವು ಮಾತ ರೀತಿಯ ಸಹಕಾರ ಕೊಡ್ತಿನಾರಿ ಶ್ರೀಯುತ ಸಂಜೀವ ಪೂಜಾರಿ ಈ ಸಂದರ್ಭಡು ಹಿರಿಯರಾದ ನಮ್ಮಡಪ್ಪ ಉಪಸ್ಥಿತರಲ್ಲಿ ದೈದಿದೆ ಬ್ರಹ್ಮೆರ ಗುಡಿತ ಎದುರುಡುಗು ಬರ್ತದೆ ಕಾರ್ಯಕಾರಿ ಸಮಿತಿದಾಗಲೂ ಇರೇನೆ ಗೌರವ ಪೂರ್ವಕವಾದ ಸ್ಮರಣಿಕೆ ಅಂಚನೆ ಪ್ರಸಾದ ಕುರಿತು ಗೌರವಿಸವಡು ಬಂದು ವಿನಂತಿನ ಮಲ್ತೊಂದುಲ್ಲೇರೆ ದೈದಿದೆ ಪುಲುಕುಲ ಮನೆತ ವತಿ ಹಿಡಿದು ಆ ಮನೆತನಗೂ ಕೊರ್ಪಿನಂಚಿನ ಗೌರವ ಬೋಡಾದು ಇರ ಪ್ರಸಾದ ಸ್ವೀಕಾರ ಮಲ್ಪರೆ ಬ್ರಹ್ಮರ ಗುಡಿತ ಸಾನ್ನಿಧ್ಯದ ಎದುರುಡು ಬರಡು ಬಂದು ಕೆಲವೊಂದಲ್ಲೇ 25,000 ರೂಪಾಯಿದ ಒಂಜಿ ಪಣವುದ ಸೇವಾದಾರರು ಐತ ಒಟ್ಟುಗು ಬಾರ್ಯಾತ ವರ್ಷದಿಂಚಿ ಈ ದೈವ ಸಾನ್ನಿಧ್ಯದ ಹಂತ ಹಂತದ ಅಭಿವೃದ್ಧಿಗೆ ಪೂರ್ಣ ರೀತಿಯ ಸಹಕಾರ ಕೊಡ್ತಿನಾರೆ ಗೌರವಾನ್ವಿತ ಸಂಜೀವ ಪೂಜಾರಿ ಈ ಸಂದರ್ಭಡು ಉಪಸ್ಥಿತರುಳ್ಳಿರಿ ಕಾರ್ಯಕಾರಿ ಸಮಿತಿದ ಬತ್ತಿಡ್ದು ಇರೆಗೆ ಗೌರವ ಪೂರ್ವಕವಾದ ಶಾಲ್ದ ಮಾನಾದಿಗೆ ಒಟ್ಟಿಗೆ ಪ್ರಸಾದ ವಿತರಣೆ ಗೌರವ ಪೂರ್ವಕವಾದ ಬ್ರಹ್ಮೆರ ಗುಡಿತ ಎದುರುಡು ಕಾರ್ಯಕಾರಿ ಸಮಿತಿದಗಳು ಗೌರವಿಸವರೇ ಉಲ್ಲೇರಿ ಬ್ರಹ್ಮ ಮುಗೇರ ಹಲೇರ ಪಂಜುರ್ಲಿ ಅಂಚಿನಿ ಕೊರಗಜ್ಜ ದೇವಸ್ಥಾನ ಅನಾದಿ ಕಾಲೋರ್ದಿಂಚಿ ಆರಾಧನೆ ಮಲ್ತೊಂದು ಮುಂಚಿನ ಈ ಪುಣ್ಯದ ಮಣ್ಣೆ ಪ್ರತಿ ಸರಿಲ ಹಂತ ಹಂತಡು ಕಾರ್ಯಕ್ರಮ ಈ ದೈವಸ್ಥಾನ ಅಭಿವೃದ್ಧಿ ಆ ಒಂದು ಪುನಗಲ ಆಯ್ತ ಒಟ್ಟುಗು ಪ್ರತಿ ವರ್ಷದ ವಾರ್ಷಿಕ ನೇಮೋತ್ಸವದ ಸುಸಂದರ್ಭಡೆ
ಉಪಸ್ಥಿತರಿದ್ದಿದೆ ಕಾರ್ಯಕ್ರಮ ಪುರ್ಲ ಕಂಟೆಡ್ ನಡಪವನಲ್ಪ ತನ್ನ ಶ್ರಮನ ವಿನಿಯೋಗ ಮಲ್ತೊಂದು ಪುನಾರೆ ಶ್ರೀಯುತ ಪುಲುಕುಲ ಮನೆತ ಸಂಜೀವ ಪೂಜಾರಿ ಈ ಸಂದರ್ಭದ ನಮ್ಮಡಪ್ಪ ಉಪಸ್ಥಿತರಿದ್ದೀರಿ. ಕಾರ್ಯಕಾರಿ ಸಮಿತಿದ ಒಂದು ಭಿನ್ನಾಪದ ಒಟ್ಟುಗು ಸಮಸ್ತ ಭಕ್ತಾಭಿಮಾನಿನ ಸಮಕ್ಷ ಮಾಡು ಅರೆಗೊಂದು ಗೌರವಪೂರ್ವಕವಾದ ಶಾಲ್ದ ಮಾನಾದಿಗೆ ಮಾಲಾರ್ಪಣೆದ ಒಟ್ಟುಗು ಸ್ಮರಣಿಕೆ ಅಂಚನೆ ದೈವಲ್ನ ಅನುಗ್ರಹದ ಪುರುಷಾದನು ಕಾರ್ಯಕಾರಿ ಸಮಿತಿದ ವತಿಡಿದ ಈ ಸಂದರ್ಭಡು ಸಂದಾಯಿತ ಮಲ್ತೊಂದುಲ್ಲ ಬಂದಲೆ
auto. That's what I'm telling. It is an auto from that time. How much? At 150 to this. 100. 100. He is coming and putting it auto from that time. Then what? For white balance is not good. White balance so here preset is there. Preset don't use. White balance only. This sir. Change. That is preset. See, this preset. That's something ACH coordinates. This is fine. ACH 200, 2900 Kelvin. What is BCH? What is ACH? Not interesting, man. See the gain and gain. One is check in return, manual.
ನಮಸ್ತೆ.
यायला
बता रहा है
ರಾಜನ ಚಿತ್ರಗಳು ತಗೊಂಡು ಅಮ್ಮನ ಕೈಕೊಂಡು ತಂದು ಕಾಲನ್ನ ಕೈಗೆತ್ತಂದು ಸತ್ಯ ಜೀವಿತವನ್ನು ಪಂಚಾಂಗ ಸಮೇತವನ್ನು ಆನಗಟ್ಟು ಮುಖಂಡತೆಯಿಂದ ಅವೇ ಆತ್ಮತಗಟ್ಟು ನಾನು ತುಂಬ ಸಂತೋಷ ಆಡುವುದು ಮಾತಾಡುತ್ತೇನು ಅಂಗುವುದು ಮಾತಾಡುತ್ತೇನು ಬಾಬಾಲಿಗೆ ಮಾತಾಡುತ್ತೇನು ಆಗಲಿಗೆ ಮಾತಾಡುತ್ತೇನು ಐನೂರಿಗೆ ಮಾತಾಡುತ್ತೇನು ಆದಿಗೆ ಮಾತಾಡುತ್ತೇನು ನಾನೂರಿಗೆ ಮಾತಾಡುತ್ತೇನು ಮೂರು ಮಾತಾಡುತ್ತೇನು ಏಳು 24 ಮಾತಾಡುತ್ತೆ ಮನಸ್ಸವನ್ನು ಕಟ್ಟಿ ಆಯ್ಕೆ ಆಗಲಿಲ್ಲ ಬರ್ತಾರೆ ಹಂಗನೇ ವಿಚಾರಿಸಿದ ಹಂಗನಲ್ಲೂ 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 ಕಾಕೂದು ಹಂಗ ಬಿಟ್ಟೆಗೊಂಡು ಮಂಗೂದು ಹಂಗ ಬಿಟ್ಟೆಗೊಂಡು ಬಾಬಾಯ್ದು ಹಂಗ ಬಿಟ್ಟೆಗೊಂಡು ಕಾಗಂಡು ಹಂಗ ಬಿಟ್ಟೆಗೊಂಡು ಐನೂರು ಹಂಗ ಬಿಟ್ಟೆಗೊಂಡು ಆದಿನೂರು ಹಂಗ ಬಿಟ್ಟೆಗೊಂಡು ನಾನೂರು ಹಂಗ ಬಿಟ್ಟೆಗೊಂಡು ಮೂಲಿಂದು ಹನ್ನೊಂದು ಏಮಿಡ್ಬಾರ್ದು ಹಂಗೊಂದು ಹಂಗೆ ಹಂಗರ ಉತ್ತರ ಹಂಗತೆಯನ್ನು ಮಂಗೂದು ಹಂಗತೆಯನ್ನು ಗೋವಾದ ಹಂಗತೆಯನ್ನು ಮಾದರದ ಹಂಗತೆಯನ್ನು ಐನೂರು ಹಂಗತೆಯನ್ನು ಆದಿನೂರು ಹಂಗತೆಯನ್ನು ನಾನೂರು ಹಂಗತೆಯನ್ನು ಮೂಲಿಂದು ಹಂಗತೆಯನ್ನು ಏಮಿಡ್ಬಾರ್ದು ಹಂಗತರ ಉತ್ತರ ಪಂತಂಬ ರಬುಡಿ ರಬದೇದಪ್ಪ ಅಂತಂಬ ನಮ್ಮಯ್ಯ ಪಂತಂಬ ನಿಮಾರಪ್ಪ ಅಂತಂಬ ಇರ್ಲಪ್ಪ ಅಂತಂಬ ಇರ್ಲಪ್ಪ ಅಂತಂಬ ಎಲ್ಲ ದೇವಪ್ಪ ಅಂತಂಬ ಬಸೂಡು ಮೆಸನಪ್ಪ ಅಂತಂಬ ಗೋಬಣ್ಣು ಮೆಸನಪ್ಪ ಅಂತಂಬ ರೋಗನೀರು ಮೆಸನಪ್ಪ ಅಂತಂಬ ರಾಯಮನ ಮೆಸನಪ್ಪ ಅಂತಂಬ ಏನಾರಮನ ಮೆಸನಪ್ಪ ಅಂತಂಬ ರಾಮಡಿ 4 ಎರ್ಮಗುತ್ತು ಬರ್ತದಾನಿ ಸ್ಥಾನಗತ್ತಪ್ಪ ಅಂತಂಬ ರಾಮಡು ಪಟ್ಟಣಪ್ಪ ಅಂತಂಬ ರಾಯಬರಾಯ ಅಂತಂಬ ದೇವರ ಹೆಚ್ಚಿಗೆ ಬರೋಲ್ಲಪ್ಪ ಅಂತಂಬ Aku hangat lepas tembak, opal tu hangat lepas tembak, rawani tu hangat lepas tembak, air mana hangat lepas tembak, elah ram hangat lepas tembak. Ram ini nalar berkaya mau berdekat, berdekat macam hangat lepas tuan, ini hangat lepas tuan ini jasa itu ini jasa itu tuan tembak, ini jasa itu utara, baru jasa itu tuan tembak, opal tu jasa itu tuan tembak, rawat tuan. ರಾಮುಡಿ ಹಲವು ದಿನ ಕಲಗುಡಿಯಲ್ಲಿ ಕುಕ್ಕಿಯ ಸಪ್ಪನ್ನು ದೇವ ಇರಾಜ ಪಟ್ಟು ಹೆಚ್ಚು